ಕಣ್ಣುಗಾಪಿನ ಕಣ್ಣರುಕು ಆಂಡ್ ಪಂದ್ ಅಂಚ ಇನಿ ಎನ್ನ ಜೀವನಡ್ಲ ಆಂಡ್ ಅಂಚನೆ. ನಮಸ್ತೆ ಮಾತೆರೆಗ್ಲ, ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನೆಲ್ಗೆ ಮಾತೆರೆಗ್ಲ ಸ್ವಾಗತ. ದಾದನಗ ಇನಿ ಶುಕ್ರವಾರ ಕಾಂಡೆ ದಿಂಚಿ ಅಂತೆ ಬೇರೆ ಇತ್ತಂದ್ರೆ ರಡ್ಡ್ ದಿನ ಎಂಕ್ ಜ್ವರ ತನ ಈಗ ಔಜಿ ಆಣೆ ಪಂಡನಿಕಳ್ಳ ಜೋರು ಜ್ವರ ಬರೊಂದಿತ್ತಂದು ಇಂದು. ಅಂಚ ಕುಂಟಾರ್ದರೆ ಬೊಕ್ಕಂತೆ ಮರಣಿದ ಮಾತಂತೆ ಬೇಲೆ ಪೆಂಡಿಂಗ್ ಇತ್ತಂಡು. ಹುಷಾರಿಜ್ಜಿಡ ಬೇಲೆ ಮಲ್ಪುಜಿ ಯಾನ್, ಜಾಸ್ತಿ ಆಪುಂಡು ಎಂಕ್. ಐಕೋಸ್ಕರ ವಾದ್ಯಾನ್ ಕೊಂಟೊಂಜಿ ರಡ್ಡ್ ಮೂಜಿ ದಿನತ ರಾಸಿ ಕೊಂಟಿತ್ತು ಇನಿ ಅರ್ದ್ ಪಾಡಿನಿ. ಅಂಚೆನ್ ಕಾಂಡೆ ಎನ್ನ ಬೇಲೆ ಉಂಡು ಪಂದ್ಯಾನ್ ಲಾಗ್ ಮಲ್ದಿಜಿ ಅಂತೆ. ಅಂಚಿ ಮಾತ ಕ್ಲೀನಿಂಗ್ ಮಾತ ಮಲ್ಪರಿತ್ತಂಡು. ಅಂಚ ಅದು ಅದನ್ನಗ ಕಣ್ಣುಗಾಪಿನ ಕಣ್ಣು ಅರುಕಾಂಡ್ಗೆ ಪನ್ಪಿನಂಚಿ ನಿಗುಲು ಕೇಂದಿಪ್ಪರು. ಕಣ್ಣುಗಾಪಿನ ಕಣ್ಣು ಅರುಕು ಆಂಡ್ ಪಂದ್. ಅಂಚ ಇನಿ ಎನ್ನ ಜೀವನಡ್ಲ ಆಂಡ್ ಅಂಚನೆ. ದಾದನ್ನಗ ಒವ್ವ ಒಂಜಿ ಮಲ್ಲ ಪೆಟ್ಟು ಎಂಕ್ ಬೂರುಡು ಬಂದಿತ್ತಂಡು. ಮಲ್ಲ ಪೆಟ್ಟಿಡ್ದು ಒಂಜಿ ಎಲ್ಯ ಮಟ್ಟದ ಪೆಟ್ಟು ಎಂಕಿನಿ ತಿಕ್ಕುಂಡು. ಇನಿ ಒಂಜಿ ಲಕ್ಕನಗನೇ ನಮ್ಮೊಂಜಿ ದಿನ ಇಂಚ ಪಂದುಪ್ಪುಂಡು ಅಂಚನೆ. ಅವು ಅಂಚನೆ ಆವೊಡಿಗೆ. ಅಂಚ ಇನಿ ಕಾಂಡೆ ಲಕ್ಕನಗ ಎನ್ನ ದಿನಲ ಅಂಚನೆ ಇತ್ತುಂಡು ದಾನೆ. ಮಾತ ಬೇಲೆ ಮಲ್ತದ ಕುಂಟು ನರ್ದದು ನನ ಆಜಿಡ್ಗಂದು ಇಂಚಿ ಬಲ್ಲುದಲ್ಲು ಆಜಿಡ್ರೆಂದು ಬತ್ತ್ಯಾನ. ಅಂಚ ಮೂಲು ಬಲ್ಲುಗ್ ಆಜಿಡ್ರೆಂದು ಕುಂಟ್ಲೆನ್ ಆಜಿಡ್ರೆಂದು ಬರ್ನಗ ತಿರ್ತುಡಂತೆ ತಾರೆದ ರಾಸಿ ಇತ್ತನಂತೆ. ಹಾಳಾತಿನ ತಾರೆ ಮಾತ ನುಂಗರೆ ಪಾಡ್ದಿತ್ತೆ ಎಂದ್ ಅರ್ತದ ಬೊಕ ದಿಕ್ಕೆಲ್ ದಿವರೆ ಆಪುನಿಂದು. ಅಂಚ ಬೇಲೆಲಂತೆ ಸುಮಾರು ಇತ್ತನ ಅಂತೆ ಸ್ಟ್ರೆಸ್ಲ ಇತ್ತನ ಮರಣಿದ ಮಾತ ಹುಷಾರ್ದಾಂತಿರ. ಅಂಚ ಆಜಿಡ್ದು ನನ ಇಂಚಿ ಬರ್ಪೆನ್ನಗ ಕಾರ್ ತಿರ್ತೂತಿನಿಜ್ಜಿ ಯಾನ್. ಅಂತೆ ಕಾರ್ ತಾರೆದ ಮಿತ್ತುದಿಯೆ. ಅಂಚ ತಾರೆದ ಮಿತ್ತುಂದು ಅದು ಸ್ಕಿಡ್ ಆದ್ ಕಾರ್ ಅಡೆಗೆ ಟ್ವಿಸ್ಟ್ ಆಯಿನಿ. ಟ್ವಿಸ್ಟ್ ಆಯಿನ ಪಂಡ ಅಡೆಗೆ ಟಕ್ ಅಂಡ್ ಎಂಕ್ ಅಡೆಗೆ ಬೂರಿಯೆ. ಬೂರಿ ಪಂಡ ಎಂಕ್ ಲಕ್ಕರೆಗ್ ಆಯ್ಜಿ ಸುಮಾರು ಪೊರ್ತು. ಅಂಚ ಕಣ್ಣುಗಾಪಿನ ಕಣ್ಣು ಅರುಕಾಂಡ್ ಪನ್ಲೆಕ್ಕ ಎನ್ನ ಕಾರ್ ಪೊಲ್ಲಿದು ಪೋ ಪೋಪಿನಕ್ಕ ಇತ್ತುಂಡು. ಯಾನ್ ಬೂರ್ದಿನ ಬರಸ್ ಫುಲ್ ಬೆಂಡಾದ್. ಆಂಡ ಒಂತೆ ಏನ ನರಕ ಒಂತೆ ತಾಗದಿಲ್ಲ ಕೊಂಡು ಕಾರುಗು. ಕಣ್ಣುಗಾಪಿನ ಕಣ್ಣು ಐನ್ ಐನ್ ಪನ್ಲೆಕ್ಕನೆ ಎನ್ನ ಇನಿ ಜೀವನಡ್ ಕಾರುಗು ಆಪಿನ ಒಂಜಿ ಪೆಟ್ಟು ಮಲ್ಲ ಪೆಟ್ಟು ಎಲ್ಯ ಪೆಟ್ಟಿಗೆ ಆಂಡ್ ಪನೊಲಿ. ಕಾರ್ ಇಂಚ ಟ್ವಿಸ್ಟ್ ಆದಿತ್ತನ. ಅಂಚಾದ್ ಕಾರ್ ಟ್ವಿಸ್ಟ್ ಆಯಿಲಕ್ಕ ಯಾನ್ ಎನ್ನಿಯ ಬೂರ್ನಗ ಎನ್ನ ಕಾರ್ ಪೋಂಡಪ್ಪ, ಎಲುಮಿನಿ ಪೆಟ್ಟಾಂಡ ಪಂದ್ ಎನ್ನಿಯಾನ್. ಆಂಡ ಗೊತ್ತುಜಿ, ಒರ ಒಂಚೂರು ರೆಸ್ಟ್ ಮಲ್ತುದು ಮಿನ್ ಲಕ್ಕಿಯೆಡೆ ಯಾನ್. ಕಾರ್ ಎಂಕ್ ಊರೇ ಆಪುಜಿ. ಅಂಚ ಬೊಕ ಕುಲ್ಲರೆ ಆವೊಂದಿಜ್ಜಿ ಎಂಕ್. ಆಂಡಲ ನಡಪುಲಕ್ಕ ದೇವೆರ್ ಮಲ್ದೆರ್ ಎಂಕ್. ನಡತೊಂದುಲ್ಲೆ, ಜಸ್ಟ್ ಮಸ್ತ್ ಟ್ರೈ ಮಲ್ತೊಂದುಲ್ಲೆ ಯಾನ್. ಐಕಿತ್ತ ಇಂಚ ಪಾಡ್ದೆ ಕಾರುಗು. ಕಾರುಗು ಉಂದೊಂಜಿ ಬ್ಯಾಂಡೇಜ್ ಇತ್ತುಂಡು ಎಂಕ್ ದುಂಬಂಡ ಗಂಟು ಬೇನೆ ಅಂತ ಇತ್ತುಂಡು. ಸಾನಿಧ್ಯನ ಡೆಲಿವರಿ ಟೈಮುಡು ಎಂಕ್ ಮರ್ದು ಮಾತ ಮಲ್ದಿನಿ ಯಾನ್. ಸಮಕಟ ಅವೆನ್ ತಿಂದಿತ್ತುಜಿ. ಅಂಚ ಆ ಟೈಮುಡು ಎಂಕ್ ಡೆಲಿವರಿ ಟೈಮುಡು ಗಂಟು ಬೇನೆ ಮಸ್ತ್ ಇತ್ತುಂಡು ಎಂಕ್. ಅದಗ ಗೆತೊಂದಿನಿ ಇಂದು ಮೇರ್. ಅಂಚ ಇತ್ತೆ ಅವೇನು ಪಾಡ್ದು ಒಂಚೂರು ಅಂಚಿ ಇಂಚಿ ಇಂಚಿ ಅಂಚಿ ಮಾತ ಪೋವೊಂದಿತ್ತೆ. ಅಂಚ ಲಾಗ್ಲೆ ನಿಕಲ್ನೊಟ್ಟುಗು ಸ್ಟಾರ್ಟ್ ಮಲ್ತಿನಿ. ಉಂದು ಬೇನೆ ಜೋರು ಆಂಡ್ ಪಂದಾಂಡ ಹಾಸ್ಪಿಟಲ್ಗ್ ಪೋವಡೆ ಆಪುಂಡು. ಇನಿ ಎಲ್ಯ ಬೇನೆ ಎಲ್ಲೆ ಮಲ್ಲ ಆಪಿನ ಸಾಧ್ಯತೆಲು ಉಪ್ಪುಂಡು. ಉಲಯಿ ಮಿನಿ ನರಕ ತಾಗುದಂಡ ಏನ್ ಅಂಚಿನ ಗೊತ್ತುಜ್ಜಿ. ಅಂಚ ನಡಪುಲಕ್ಕ ಉಂಡತ ದೇವೆರೆ, ಯಾನ್ ಆತ ದೇವೆರೆಡ ನಟ್ಟುನು ನಡಪುನಾತ ಎಂಕ್ ಮಲ್ತಾರೆ ತಂದು. ಬೂರಿನ ಬರಸ್ ಅಂಚ ಇತ್ತುಂಡು. ತುಲೆ ಮಲ್ಪುಂತುಲೆ ತುಲೆ ತುಲೆ ಮಲ್ಪುಂತುಲೆ ಅಲ್ಲ ಚಾರ್ಲಿಗೆ ಏತ ಏತ್ ಅನ್ನೆ ಮಲ್ತೊಂದೆ ತುಲೆ. ದುವಿ ಚಾರ್ಲಿನ್ ತಿರ್ತು ಬಿಡು, ಚಾರ್ಲಿನ್ ತಿರ್ತು ಬಿಡು, ಬಿಡು ಆಯ್ನ. ಚಾರ್ಲಿ ಪೋಯಿಲ್ಲಗ. ಸೂರ್ಯ ಕಂತೊಂದುಂಡು. ರಾತ್ರಿಡ್ ಚಂದ್ರನ ತೋಜ್ಜಿ ದಾಯಿಗನ್ ಗೊತ್ತುಜಿ ಎಂಕ್. ರಾತ್ರಿ ದಾಯಿ ಚಂದ್ರ ತೋಜ್ಜಿಂದು. ದಿನಾಲ ತೂಪೇನ, ದಿನಾಲ ರಾತ್ರಿ ಚಂದ್ರೆ ತೋಜೊಂದುಪ್ಪು. ಇತ್ತೆ ಚಂದ್ರನ ತೋಜ್ಜಿ ಅಲ್ಲ. ರಾತ್ರಿಡ್ ಮೈಂದ್ ಕಂಚಾಪಿನಿ ನನ್ ಗೊತ್ತುಜ್ಜಿ. ಚಾರ್ಲಿ ಬತ್ತಿದ್ದಲೆ ನನ್ನ ಆಡಂದು. ಈ ದುವಿಗೆ ದಾಲ ಬೇಲೆಜ್ಜಿ. ಹಾಂ, ದುವಿ ಅಲ್ತುಲೆ ಮಲ್ಪುಂತು. ಹಾಯ್ ಚಾರ್ಲಿ, ಹಾಯ್ ಮಲ್ಪ ಮಾತಿರಲ್ಲ, ಹಾಯ್ ಮಲ್ಪ. ಚಾರ್ಲಿ ಪಿಕ್ಚರ್ ತೂನಗ ಏತ್ ಆಸೆ ಆವೊಂದಿತ್ತು ಪಂಡ ನಾಯಿನ್ ತೂನಗ. ಇತ್ತೆ ಈ ಚಾರ್ಲಿ, ಈ ಚಾರ್ಲಿ ಇಲ್ಲಗೆ ಬತ್ತಿಲ್ಲ ಕಂಡು. ಜೋ ಚುಚ್ಚು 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 ಚುಚ್ಚು. ಕೆಲವರು ಪನ್ಪೆರ್ ಹೈಜಿನಿಕ್ ಆದುಪ್ಪೊಡು ಅಂಚ ಎಂಚಗೆಂದು. ಅಂಚಿನಗಲಿಗೆ ಜಾಸ್ತಿ ಸ್ಕಿನ್ ಎಲರ್ಜಿ ಉಪ್ಪುಂಡು ತೂವರೆ ಪೋಂಡ. ನಾಯಿಲು ನಿಜವಾದ್ ಐಕುಲು ಹೈಜಿನಿಕ್ ಆದುಪ್ಪು. ಐಕುಲು ದಾಲ ಆತ್ ನರಕ ಕಟ್ಟು ತುಪ್ಪುಜಿ ಇಲ್ಲಡ್. ತಾಂಕಿ ನಾಯಿಲು, ಬೀದಿ ನಾಯಿಲು ನನ ಮುಟ್ಟರಲ್ಲಿ. ಉಮಿಲೆ ಸೂರ್ಯ ಕಂತೊಂದುಲ್ಲೆ ಸೂರ್ಯದೇವರು ಕಂತನ ಒಂಜಿ ಎಲ್ಲ ಕ್ಲಿಪ್ ತೋಜ್ಪಾಂಡ್ ನಿಕುಲು ದೃಶ್ಯ. ಅಂಚನೆ ಯಾನ್ ಮೂಲು ಗಿಡೊಡಿತ್ತಿನ ಪೂಕುಲೆನ್ ಕೊಯ್ಯೊಂದುಲ್ಲೆ ಗುಂಡು ಮಲ್ಲಿಗೆ. ಅಂಚ ಇನಿ ಶುಕ್ರವಾರ ಬಯ್ಯಡ್ ಪೂಜೆ ಮಲ್ಪರುಂಡು ಐಕೋಸ್ಕರವಾದ್ ಈ ಒಂಜಿ ಗುಂಡು ಮಲ್ಲಿಗೆನ್ ಮಾತ ಕೊಯ್ದು ಕಟುದು ದೇವೆರೆಗ್ ಪಾಡ್ಗ ಪಂದ್. ಉಂದೆನ್ ಕೊಯ್ಪಿನನೆ ಮಲ್ಲ ರಗಳೆಂದ್ ಪನೊಲಿ ದಾಯೆ ಪಂಡ ಎಲ್ಲೆಲ್ಲ್ಯ ಪೂ ತೊಟ್ಟುಗು ಈ ಮಲ್ಲ ಮಲ್ಲ ಪೂ ಕೆಲವೆರ್ ತೋಜುನೆ ಇಜ್ಜಿ ಅಂಚಾದ್ ಉಂದೆನ್ ಎಂಕ್ ಕೊಯ್ಪುನ ಒಂತೆ ರಗಳೆ ಕಟ್ರೆ ಕಾಂಡಲ ರಪ್ಪ ಕಟುದು ಆಪುಂಡು. ವಿಡಿಯೋ ಕಂಟಿನ್ಯೂ ಮಲ್ತೀನಿ ಕಾಡ್ಯಾನ್ ಬೂರ್ದೆನ್ ಪಂಡೆತೆ ಐಟ್ ಬೊಕ್ಕ ಯಾನ್ ವಿಡಿಯೋ ಮಲ್ಪರೆ ಪೋತುಜಿ ಎಂಕ್ ಜೋರು ಕಾರ್ ಬೇನೆ ಸುರಾದಿತ್ತುಂಡು ದಾದನ್ನಗ ಕೋಡೆ ಬೂರ್ದಿನಿ ಇನಿ ಬೇನೆ ಕಮ್ಮಿ ಆವು ಒಂದೆನ್ನದ ಮಸಾಜ್ ಮಲ್ತುದು ಬೆಚ್ಚ ನೀರು ಮಾತ ದೀಯೆ ಆಂಡ ಇನಿ ಏನನ್ನಗ ಇನಿ ಕಾಂಡೆ ಎಂಕ್ ಜೈದಿನಲೆಗ್ ಪಜೆಟ್ ಲಕ್ಕರೆ ಆತುಜಿ ಮಸ್ತ್ ಪಂಡ ಮಸ್ತ್ ಟೈಮ್ ಗೆತೊಂಡೆ ಲಕ್ಕರೆಗ್ ಆತ್ ಜಾಯಿಂಟ್ ತಲಕ ಇಂಚ ಪಸಿದ್ ಪೋತುಂಡು ಅಂಚ ಬೊಕ ಇನಿ ಇತ್ತೆ ಮರ್ದ್ ಪೋಯಿನಿ ಅಲ್ ಸಾನಿಧ್ಯಗ್ಲ ಜ್ವರ ಬುಡು ಬುಡ್ದು ಬರ ಇತ್ತುಂಡು ಅಂಚ ಸಾನಿಧ್ಯಲ ಎನ್ನ ಬೆಳ್ಮಣಗ್ ಮರ್ದ್ ಪೋದು ಬತ್ತಿನಿ ತೂವರೆ ಪೋನಗ ಡಾಕ್ಟ್ರ್ ಇಜ್ಜೆರ್ ಕೆಲವರು ನಮ್ಮ ಪರಿಸ್ಥಿತಿಗೆ ಅನುಗುಣವಾದ ಆನಗ ಒಂಜೊಂಜಿ ಪಂಡ ನಂಬೈರ್ ಯಾನ್ ಕಾರ್ ಇಂಚ ಟೊಂಕ ಟೊಂಕದ್ ನಡತೊಂದುಲ್ಲೆ ನಡಪರಿಗೆ ಒಂದು ಸ್ಟೆಪ್ಪುಡು ಮಿತ್ತ್ ಪೋರೆಗ್ ಆಯ್ಜಿ ನೆಟ್ ಹಾಸ್ಪಿಟಲ್ದ ಮಿತ್ತ್ ಆಂಡಲ ಯಾನ್ ಪ್ರಯತ್ನ ಬರೊಂದೆ ಉಲ್ಲೆ ಲಾಸ್ಟ್ಗ್ ಯಾನ್ ಪಂಡೆ ಎಂಕ್ ಸೋಮವಾರ ಮುಟ ಕಾಪರೆ ಆಪುಜಿ ಡಾಕ್ಟ್ರ್ ಸೋಮವಾರ ಬರ್ರೆಗ್ಗೆ ಅಂಚ ಅಲ್ತ ಸ್ಟಾಫ್ ಒಂಜಿ ಕ್ರೀಮ್ ಕೊರಿಯೆರ್ ಐಡ್ ಬೊಕ್ಕ ಅಲೆಗ್ ಒಂಜಿ ಸಿರಪ್ ಕೊರಿಯೆರ್ ಜ್ವರಕ್ ಅಂಚ ಅವೆನ್ ಗೆತೊಂದು ಸೀದಾ ಬತ್ತಿನಿ. ಕೆಲವರು ನಮ್ಮ ಪರಿಸ್ಥಿತಿ ಎಂಚ ಉಪ್ಪುಂಡು ನಮಕೆ ಗೊತ್ತಿಜ್ಜಿ ದಾದ ಅನ್ಪುನು ಬೂರೊಡು ತಾಗೊಡು ಪಂದಿತ್ತುಂಡ ಬೇನೆ ತಿನೋಡು ಪಂದಿತ್ತುಂಡ ಅವೆನ್ ತಿನೋಡೆ ಆಪುಂಡು ದಾಲ ಮಲ್ಪರೆ ಆಪುಜಿ ಲಕ್ಕರೆ ಆಪುಜಿ ಪಂದ್ ತಿರ್ತ್ ಕುಲ್ಲುನ ಸ್ಟಾಪ್ ಮಲ್ತುಂಡ ಬೊಕ ಅವ್ಲ ಬಂಗ ಆಪುಂಡು ಬೇನೆ ಮಲ್ಲನತ್ ನಮ್ಮ ಧೈರ್ಯ ಮಲ್ಲನ ಅಂದ್ಲ ತೋಡಾಪುಂಡು ದಾಯೆ ಪಂಡ ನಮ್ಮ ಧೈರ್ಯ ಧೈರ್ಯೊಡು ಕುಲ್ಲಿಯ ಪಂದಾಂಡ ಲಕ್ಕುನ ಅಂಚಿನ ಒಂಜಿ ಧೈರ್ಯ ಇತ್ತುಂಡ ಮಾತ್ರ ಇಜ್ಜಿಂಡ ಬೇನೆ ಬೇನೆ ಅಂದ್ ಮಿನಿ ಕುಲ್ಲರೆ ಆಪುಜಿಂದ್ ನಮ ಬುಡಿಯಡ ಬೊಕ ಅವ್ವೆ ಒಂಜಿ ನಮಕ್ ಅಡಿಕ್ಟ್ ಆದ್ ಪೋಪ ಐಟೆ ಅಂಚ ಯಾನ್ ಎನ್ನ ಅಂಚಿನ ಒಂಜಿ ಮನಸ್ಥಿತಿ. ಎಂಕುಲು ಬೆಳ್ಮನ್ ಮರ್ದ್ಗಿಂದ್ ಪೋಂಡೆ ಅಂಚಾದ್ ಅಲ್ಪ ಸಾನಿದಂಡಲು ಹೋಟೆಲ್ ಪೋಯಿ ಮಂಡೋಲು ಅಂಚ ಹೋಟೆಲ್ಗ್ ಪೋದು ಗೋಳಿ ಬಜೆ ತಿಂಡ ಅಂಚ ದುವಿಗ್ಲ ಒಂಜಿ ಪ್ಲೇಟ್ ಗೋಳಿ ಬಜೆ ಕನತಿನಿ ಗೋಳಿ ಬಜೆ ದುವಿಗ್ ಎಂತು ಬಾರಿ ಇಷ್ಟ ಆಯಗ್ ಅಂಚಾದ್ ಆಯೆ ಗೋಳಿ ಬಜೆ ಏತ್ ಇತ್ತ್ಂಡಲ ತಿನ್ಪಿ ಅಂಚ ಆಯಗ್ ಕನತ್ ಕನತಿಜಿಡ ಎನ್ನುಂಡು ಬೊಕ ಎಂಕ್ ಐಕೋಸ್ಕರ ಆಯಗ್ ಕನತಿನಿ ಅಂಚ ಇತ್ತೆ 4 ಗಂಟೆ ಚಾತ ಪೊರ್ತುಡು ಆಯಗ್ ಗೋಳಿ ಬಜೆ ಕೊರ್ಪಿನಿ ಯಾನ್ ಆಯೆ ಜಸ್ಟ್ ಇತ್ತೆ ಬಾಲ್ವಾಡಿ ಬತ್ತುದು ಒಂಚೂರು ನಿದ್ರೆ ಮಲ್ತ್ ಲಕ್ಕಿನಿ ಆಯೆ ಇನಿ ಶನಿವಾರ ಅಂಚ ಆಯಗ್ 1 ಗಂಟೆ ಮುಟ ಮಾತ್ರ ಬಾಲ್ವಾಡಿ ಇತ್ತಿನಿ ಪತ್ತೊನ್ಲೆ ಅವೇ ಪ್ಲೇಟ್ ಗೆತ್ತೊನ್ಲೆ ಅಂಚ ಕಾಯಿ ಮುಂಚಿ ಗೆತ್ತು ಕೊಪ್ಪೆ ಅವೇ. ಎಂಕುಲಿತ್ತೆ ಬೋಳದ ಮೃತ್ಯುಂಜಯ ರುದ್ರ ಸೋಮನಾಥೇಶ್ವರ ದೇವಸ್ಥಾನ ಪೋಂದುಲ್ಲ ಇನಿ ಮಾತ ಕಡೆತಲ ದೀಪೋತ್ಸವ ಧರ್ಮಸ್ಥಳದ ಅಂಚನೆ ಮಾತ ದೇವಸ್ಥಾನದಲ್ಲ ದೀಪೋತ್ಸವ ಮುಂಡೇರ್ದೆಲ್ಲೆ ಅಂಚ ಇನ್ನಿತ್ತೆ ಎಂಕುಲು ಹೊಸರಲ್ಲಿಗೆ ಏಪಲ ಪೋಂದಿಪ್ಪುವ ಆಂಡ ಇನಿ ಬೋಳಗ್ ಪೋಯಿ ಪಂದ್ ದೀಪೋತ್ಸವಗ್ ಅಂಚ ಎಂಕಲೆ ಬೊಕ ಕೈತಲ್ಲ ಉಂದು ದೇವಸ್ಥಾನ. ಅಂಚನೆ ಎಂಕುಲು ಇತ್ತೆ ಅಡೆ ಪೋರ ಪಿದಾಡ್ದ ಇಲ್ಲಡ್ಲ ತುಳಸಿಗ್ ದೀಪ ಪಾಡ್ದ ಮಣೆ ತುಳಸಿ ಪೂಜೆದಾನಿ ದೀಪ ಮಾತ ಪಾಡ್ರೆ ಆತುಜಿ ಅಂಚಾದ್ ಇನಿ ಪಾಡ್ನಿ. ಓನೆ ಚಾರ್ಲಿ ಚಾರ್ಲಿ ಬನ್ನೈತೆ ಬರ ಶುರು ಮಲ್ತಿದ್ಲಿ. ಎಂಕುಲು ದೇವಸ್ಥಾನಗ ಬರ್ನಗ ಮೂಲು ದೀಪಲೆನ್ ಮಾತ ಪೊತ್ತ ಅಂಚನೆ ಉಲೈಡ್ ರಂಗ ಪೂಜೆ ಆವೊಂದಿತ್ತುಂಡು ಈಶ್ವರ ದೇವೆರೆಗ್ ಐಡ್ ಬೊಕ್ಕ ಬಲಿ ಪಿದಾಂಡ್ ಅಂಚ ದೇವೆರ್ನ ಬಲಿ ತೂಪಿನನೆ ಒಂಜಿ ಪೊರ್ಲಿಂದ್ ಪನೊಲಿ ಅಂಚನೆ ಈ ಒಂಜಿ ಬೋಳ ಗ್ರಾಮ ಬಾರಿ ಮಲ್ಲ ಗ್ರಾಮ ಮಲ್ಲ ಊರಿಂದ್ ಪನೊಲಿ ಅಂಚ ಈ ಮುಲ್ತ ಒಂಜಿ ಈ ದೇವಸ್ಥಾನಡ್ ಮಸ್ತ್ ಜನ ಇತ್ತೆರ್ ಅಂಚನೆ ಉಂದು ಮಾಗಣೆತ ದೇವೆರ್ಗೆ ಈ ಒಂಜಿ ಮೃತ್ಯುಂಜಯ ರುದ್ರ ಸೋಮನಾಥ ದೇವೆರ್ ಅಂಚನೆ ಎಂಕುಲು ಮೂಲು ಬಲಿ ಪೂಜೆ ಮಾತ ಲಾಯ್ಕಡ್ ಆಂಡ್ ಅಂಚನೆ ರಡ್ಡ್ ಅನ್ನ ಪ್ರಸಾದನ್ ಗೆತೊಂದು ಎಂಕುಲು ಬೊಕ ಪಿದಡಿಯ. ಎನ್ನ ಈ ಒಂಜಿ ವೀಡಿಯೋ ನಿಗಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಎನ್ನ ಈ ಒಂಜಿ ವೀಡಿಯೋಗ್ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ತುಳುವೆದಿಗ್ ಇಂಚನೆ ಸಪೋರ್ಟ್ ಮಲ್ಪುಲೆ ಸುರು ತೂಪಿನಕುಲು ಬಂದಾಂಡ ಚಾನಲ್ ಗ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಬರಿಟ್ ಪ್ರೆಸ್ ಮಲ್ಪುಲೆ ಅಂಚನೆ ವೀಡಿಯೋನು ಮುಗಿತೊಂದುಲ್ಲೆ ವೀಡಿಯೋ ತೂದು ಸಪೋರ್ಟ್ ಕೊರ್ನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next ತಿಕ್ಕುವೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.